ಆತ್ಮೀಯ ವೀಕ್ಷಕರೇ ನಿಖಿಲ್ನ ಸಪೋರ್ಟ್ಗೂ ಉಡಲ್ದಿಂದಿನ ಸೊಲ್ಮೇಲು ಎಂಗ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಿಖಿಲ್ ಸಬ್ಸ್ಕ್ರೈಬ್ ಮಲ್ತನ ನನಾತ ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಕೊಂಡು 5ನೇ ವರ್ಷದ ಐಕಾಳದ ಕಾಂತಾಬಾರೆ ಬುಧಬಾರೆ ಜೋಡುಕರೆ ಕಂಬಳ ಕೊಟ್ಟಡು ಬಳ್ಳದ ಮಲ್ಲ ವಿಭಾಗಡು 1ನೇ ಬಹುಮಾನದ ತೀರ್ಪು ಪಡಿತೀರು ಮಿಜಾರ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ರಡ್ನೇ ರಂಬರ್ಲು ಶಕ್ತಿ ಪ್ರಸಾದ್ ಶೆಟ್ಟರ್ ಆರ್ನ ಜೋಕಲ್ ಸರ್ ನಮಸ್ಕಾರ. ನಮಸ್ತೆ. ಕಂಗ್ರಾಚುಲೇಷನ್. ಥ್ಯಾಂಕ್ ಯು. ಈ ಸರ್ತಿ ಎತ್ತನೇ ಮೆಡಲ್ ಇಂದು ಒಂದು 4ನೇ ಮೆಡಲ್ ಮೂಜಿಸಿ ಫಸ್ಟ್ ಅಂಡ್ 1 ಸೆಕೆಂಡ್ ಎಂಚ ಒಂದು ಸರ್ ಎಂಚ ಈ ಫೀಲಿಂಗ್ ಬಗ್ಗೆ ಖುಷಿ ಒಂದುಂಡು ಯಾನ್ 2016 ಕಮಲದ ಫೀಲ್ಡ್ ಬೈದೆ ಪ್ರತಿ ವರ್ಷ ಎಲ್ಲ ಸೀರೀಸ್ ಮಂತೊಂದಿತ್ತ ಐದೊಕ್ಕ ಬಲ್ಲದ ಮಲ್ಲೇಟ್ ಬರ್ತದಲ್ಲ ಫಸ್ಟ್ ವರ್ಷ ಇಂಗ್ಲಿಷ್ ಸೀರೀಸ್ ಆಗ್ತದೆ ಸೊ ಐದೊಕ್ಕ ರೆಗ್ಯುಲರ್ ಒಂದು ಮೆಡಲ್ ಮಂತೊಂದಿಲ್ಲ ಈ ವರ್ಷ ಎಲ್ಲ 4 ಮೆಡಲ್ ಆಡಿ ಬಲ್ಲದ ಮಲ್ಲ ವಿಭಾಗ ನೆಕ್ ಟು ನೆಕ್ ಫೈಟ್ ಮಾತಾ ಟೀಮ್ ದಾಖಲೆಲ್ಲ ಸ್ಪರ್ಧೆ ಪ್ರತಿ ವರ್ಷ ಅಲ್ಲ ಬಲ್ಲದ ಮಲ್ಲ ಒಂದೆಟ್ಟು ಏರ್ಲ ಕಮ್ಮಿ ಇಜ್ಜೇರಿ ಒಂಜಿ ಕಮೆಂಟ್ ಮಂತದ ಎಂಚ ಅನ್ನ ಮಂತದ ಮಾತೆರ್ಲ ಟಫ್ ಫೈಟ್ ಕೂಡ ಒಂದಿಲ್ಲೇರು ಈ ವರ್ಷ ಎಲ್ಲ ಅಂಚೇನೆ ಉಂಡು ಅಲ್ಲ ಒಂದು ಇಜ್ಜಿ ಈ ಐಕಾಳದ ಮೆಟ್ಲ ಬಗ್ಗೆ ಪಂಪನ ಮೋಸ್ಟ್ಲಿ ಇರಗೆ ಪೊಯ್ಸರ್ತಿಲ ಮೂಲ ಮೆಟ್ಲ ಆತಂದೆ ಐಕಾಳ ಬಂಡ ಎನ್ನೊಂಜಿ ಅಪ್ಪ ಇಲ್ಲಿತ್ತಿಲ್ಲ ಕನೆ ಮೂಲ ಎನ್ನ ಪೂರ ಫ್ಯಾಮಿಲಿ ದಕ್ಕಲು ಪೂರ ಉಳ್ಳೇರು ಬೊಕ್ಕ ಎಂಕ್ ಬಲ್ಲದ ಮಲ್ಲೆಕ್ಕಿ ಅನ್ನ ಬಲ್ಲದ ಇಲ್ಲಿ ಎಟ್ಟು ನಾಯರ್ದ ಇಲ್ಲಿ ಪೂರ ಆದ್ ಬಲ್ಲದ ಮಲ್ಲೆಕ್ಕಿ ಅನ್ನ ಪಾದಾರ್ಪಣೆ ಮಾಡಿದಿನಿ ಒಂದೇ ಐಕಾಳದ ಕಂಬಳೋಡು ಸುರುತಾನಿ ಯಾನ್ ಸುರುಕು ಬಲ್ಲದ ಮಲ್ಲೆಟ್ಟು ಪಾದಾರ್ಪಣೆ ಮಾಡಿದಿನ ವರ್ಷನೇ ಎಂಕ್ ಎಬಿ ಮೆಡ್ಲ್ ಆತನ ಮೂಲ ಇನ್ನಿತ ಫೈಟ್ ಬಗ್ಗೆ ಪಂಪ ನಂದಲಿಕೆ ನೆಟ್ ತಿಕ್ಕಂಡು ಸೆಮಿಟ್ ಲೊರೆಟ್ಟ ಮಾಲ್ದ ಅವಲ ಬೇರೆ ಬಿಗುತ್ತ ಇರ್ಲು ಪೂರ ಎಡ್ಡೆ ಇರ್ಲು ಎತ್ತಿಕದಿನಿ ಟಫ್ ಇರ್ಲು ಇತ್ತ ಬಾರಿ ಟಫ್ ಫೈಟ್ ಕೊಡ್ತೀರ ಕುಲ್ಲ ಬೊಕ್ಕ ದಾದನ ದೇವನ ಆಶೀರ್ವಾದಡು ಎಂಗ್ಲ ಒಂದು ಆಂಡ್ ಬೊಕ್ಕ ಎನ್ನ ಟೀಮ್ ವರ್ಕ್ ದ ಎನ್ನ ಮೇನ್ ರಾಯಿಶನ್ನಿ ಶ್ರೀಕಾಂತ್ ಬೊಕ್ಕ ಎಂಗನ ಎರುಗಿಡವನ ಶ್ರೀನಿವಾಸ್ ಗೌಡರು ಆರು ಹುಸೇನ್ ಬೋಲ್ಟ್ ಶ್ರೀನಿವಾಸ್ ಗೌಡ್ರು ಬೊಕ್ಕ ಆರ್ನ ಚಾರ್ನಾರ್ ಇತ್ತೆಲ್ಲ ಅಂಚನೆ ಮೇಂಟೈನ್ ಮಲ್ತೊಂದು ಬೈದೇರಿ ಇತ್ತ ಮಿತ್ ಬಣ್ಣ ಒಂದುಲ್ಲೇರು ಇರ್ನ ಎರುನ್ ಗಿಡ ದಿನತ್ತಿ ಯಾರು ಎರುತ್ತ ಮೇಲೆ ಕುಲೊಂದು ವೈದ್ಯಕ ವೈದ್ಯರು ಅಂಚಿನ ಬೊಕ್ಕ ಶಂಕರಣ್ಣ ಉಳ್ಳೇರು ಬೊಕ್ಕ ಹರೀಶಣ್ಣ ಉಳ್ಳೇರು ಎಂಗಳ ಎರು ಉಡುಪಿನ ಅಸ್ಲಾಂ ಬಾಯ್ ಉಳ್ಳೇರು ಬೊಕ್ಕ ಇನ್ನ ಫುಲ್ ಟೀಮ್ ಉಂಡು ಮಾತೆರ್ಲ ಬೊಕ್ಕ ಎಂಗಲ್ದಪ್ಪ ಈ ಸರ್ತಿ ಮುಡುಕೋಡಿದ ಮೇರ್ಲ ಗಣೇಶ್ ಭಟ್ ಎಂಗಲ್ದಪ್ಪ ಉಳ್ಳೇರು ಗಣೇಶ್ ನಾರಾಯಣ್ ಪಂಡಿತ್ ಇರ್ಲ ಎಂಗಲ್ಟ ಉಳ್ಳೇರು ಅಕಲ್ನ ಟೀಮ್ ವರ್ಕ್ ಪೂರ ಇರ್ಲ ಮಾತೆರ್ಲ ಎಂಗಲ ಒಂದು ಟೀಮ್ ಎನ್ನ ಒರಿಯನ ದಾಲತ್ ದನಿನ ಒರಿಯಾರ್ದು ದಾಲ ಆಪುಜನ್ನ ಮಾತೆರ್ಲ ತಾಂಕುನ ಯಾರ್ದು ಪತ್ತಿನ ಗಿಡವನ್ನಗಲನೆ ಮುಟ್ಟ ಪ್ರತಿ ಒರಿಯನ್ಲ ಕಾಂಟ್ರಿಬ್ಯೂಷನ್ ಒಪ್ಪುಂಡು ಸೊ ಮಾತೆರ್ನಲ ಕಾಂಟ್ರಿಬ್ಯೂಷನ್ ಬಗ್ಗೆ ವೆಲ್ ವಿಷರ್ ನಗಲ ಪೂರ ಆಶೀರ್ವಾದಡು ಎಂಗ್ಲು ಈತೊಂದು ಮಂತದ ಗಿಡವನ ಏರು ನಾವೊಂದದ ಗೂಗ್ಲಿಂದ ವಿಶ್ವಣ್ಣನ ಏರು ಅವು ಬೇತಗಡೆಟ್ ಆರು ತಾಂಕೊಂದಿತ್ತೇರು ಅಲ್ತಿರ್ತಿ ಯಾನ ರಿಕ್ವೆಸ್ಟ್ ಮಂತ್ ಕೇಂಡೆ ಹೆಂಗ್ ಕೊರ್ಲೆ ಯಾನ್ ಮೂಲ ತಾಂಕ್ಪೆ ಆರು ಬಣ್ಣಗ ಶಿಪ್ಪುಡು ಪಿದಾಯಿ ಉಪ್ಪೇರು ಜಾಸ್ತಿ ಮೂಲು ಪಡ ಆರ್ನ ದುಂಬ ಪುಟ್ಟೆಲ್ಲ ಎನ್ನ ಇಲ್ಲ ಇತ್ತಂದು ಅಂಚ ಎನ್ನಲಾರ್ನೆಲ್ಲ ಬಾರಿ ಕ್ಲೋಸ್ ಎಂಕು ಫ್ರೆಂಡ್ಸ್ ನಕಲು ಸೊ ಆರ್ಡೆ ಕೇಂಡೆ ಇಂಚ ಅಂದು ಆಯ್ತು ಶಕ್ತಿಯನ್ನು ನಾನು ಕಳಿಸ್ತೀನಿ ಮಂದು ಆರ್ನ ಕೈಯಾರೆ ಕಂತ ಇಲ್ಲ ಕೊರ್ದು ಬೋತೀರಿ ಇನಿ ಫಸ್ಟ್ ಎಂಗ್ಲು ಇನ್ನು ಕಂಬಳ ಜಾಬ್ಡ ನಿಮ್ಮನೆ ಬೆದ್ರ ಒಂದು ಜಾಬ್ಡ ಇತ್ತ ಬೆದ್ರಾಡು ಇನ್ನು ಸೆಕೆಂಡ್ ಒಂದೇಟು ಆಯ್ಕೆ ಫಸ್ಟ್ ಮೆಟ್ಲ ಎಂಕ್ ಬಾರಿ ಖುಷಿ ಆರೆಗ್ಲ ಮಸ್ತ್ ಥ್ಯಾಂಕ್ಸ್ ಬಂದಿಲ್ಲ ಈ ಮುಖಾಂತರ ಪಪ್ಪನ ಲೆಕ್ಕ ನಿಖಿಲೆಲ್ಲ ಕಂಬಳ ಬಾರಿ ಉಮೇದು ನಿಖಿಲ ಪೋದರ್ಲ ಎರಗಿಡೆ ಪೇರು ಪ್ರಸಾದ್ ನಿಲಯ ಪ್ರಸಿದ್ಧ ಪ್ರಖ್ಯಾತ ನಿಖಿಲ ಪೋದರ ಗಿಡ ಪೇರು ಮೇರೆ ಪ್ರಖ್ಯಾತ್ ಶೆಟ್ಟಿ ಎಲ್ಲ ಮಗೆ ಮೇರೆ ಪ್ರಸಿದ್ಧ ಎನ್ನ ಮಲ್ಲ ಮಗೆ ಅವು ದಿವ್ಯಶ್ರೀ ಎನ್ನ ಮಿಸ್ಸಸ್ ಬೊಕ್ಕ ಮೂಜ್ಜ ಅಂತಲ್ಲ ಎಂಕಲ ಒಂದೇ ಫ್ಯಾಮಿಲಿದ 4 ಜನ ಎಂಕಲು ಒಂದೇ ಲೆಕ್ಕ ಕಂಬಳದ ಫೀಲ್ಡ್ ಎಂಕಲು ಮಾತೆರ್ಲ ಒಂದೇ ರೀತಿ ಎಂಕಲು ಒಂದು ಮಲ್ತೊಂದುಲ್ಲ ಬೊಕ್ಕ ಎನ್ನ ಟೀಮ್ ದ ಕುಲ್ಲ ಅಂಚನೆ ಎನ್ನ ಇಲ್ಲದ ಎಂಕ್ ಮೊಕುಲು ಎಂಚಾರಡ್ಡು ಜೋಕುಲ್ಲೇರ ಆ ಕುಲ್ಲ ಎನ್ನ ಮೆಗ್ಗಿ ಬಲೆ ಎನ್ನ ಜೋಕುಲ್ಲ ಕನೆ ಎರುಕುಲ ಅಪ್ಪು ಪಕ್ಕೊಂದು ಪುದಾರ ಇಂಬೆ ಅಪ್ಪು ಇಂಬೆ ಪಕ್ಕು ಅಂಚ ಮೊಕಲನೆ ಪುದಾರ್ಲ ದೀತಾನೆ ಎನ್ನ ರಡ್ಡೆ ಇರ್ಲಿಗೆ ಅಂಚ ಎಂಚ ಒಂದು ಮುಲ್ಪ ಮೆಡ್ಲಾಂಡ್ ಈ ಬಾರಿ ಖುಷಿ ಆವೊಂದುಂಡು ಮುಲ್ಪದ ಮೆಡ್ಲ ಬೊಕ್ಕ ಎಂಕ್ಲೆಗ್ 4ನೇ ಮೆಡ್ಲ್ ಈತದ ಎಂಕ್ಲ ನಾಚರ್ ಮೆಡ್ಲ್ ಆವೊಂದು ಇನ್ನೊಂದು ಈ ವರ್ಷದ 4th ಮೆಡಲ್ ಎಂಕ್ಲೆಗ್ ಮೂಲು ಹೈಯೆಸ್ಟ್ ಅದ ಅವಂತುಂಡು ಈ ವರ್ಷ ಅನ್ಎಕ್ಸ್ಪೆಕ್ಟೆಡ್ ಮೆಡಲ್ ಒಂದು ಮೇಡಮ್ ರಡ್ಡ ಪತ್ತರ ಇರು ಪನ್ನಡು ನಿಖಿಲ್ನ ಊರದ ಕೈತಾಳ್ದ ಕಂಬಳ ಊರದ ಕೈತಾಳ ಇರ್ದಲ್ಲ ಮುಲ್ಪ ಎಂಕ್ಲು ಏಪಲ ಕಾಲಿ ಕೈಟ್ ಪೋದು ಪ್ರತಿ ವರ್ಷ ಅಲ್ಲ ಐಕಲ ಎಂಕ್ಲು ಮೆಡ್ಲ್ ಪತ್ತೊಂದೇ ಪೋతుంది ಒಂಜಿ ಕಮ್ಮಿ ರಡ್ಡು ಜಾಸ್ತಿ ಕೊಂತ ಈ ಸರ್ತಿ ಎಂಕ್ಲು ಎಕ್ಸ್ಪೆಕ್ಟ್ ಮಲ್ತಿತ್ತ ಎಂಕ್ಲ ನಾಗುಲ ಕಾಟಿಲ ಮೆಡ್ಲ್ ಮಲ್ಪೊಂಡು ಬಟ್ ದಾದನ ಒಂಜಿಂದ ರೀಸನ್ ಇರ್ತು ಅವು ಪೋಂಡು ಉಂಡು ಎಂಕ್ಲ ಆಜಿ ಪರುತ್ತ ಕಂಜಿ ಇಲ್ಯ ವಿತ್ ಸೀನಿಯರ್ ಎಂಕ್ಲು ಗಿಡಪುನ್ ಮಾತ್ರ ಬಟ್ ಇಲ್ಯ ಕಂಜಿ ಎಂಕ್ಲಿಗೆ ಅನ್ಎಕ್ಸ್ಪೆಕ್ಟೆಡ್ ಮೆಡ್ಲ್ ಉಂದು 6ನ ಎರುಲಾಂಚಿನೆ ಈ ಸತಿ ಫಸ್ಟ್ ಟೈಮ್ ಆಯ್ನು ಗೂಗ್ಲಿಗ್ ಮೆಡ್ಲ್ ಫಸ್ಟ್ ಟೈಮ್
ಇಡೆ ಮುಟ್ಟಾಯ್ಕ ಮೆಡ್ಲ ಆದಿಜ್ಜಾನ ಸೊ ಎಂಕ್ಲ ಖುಷಿಕ್ ಇತ್ತೆದ ಖುಷಿಕ್ ಎಂಕ್ಲೆಗ್ ದಾಲ ತೋಜೊಂದಿಜ್ಜ ಪಂಡ ಅನ್ಎಕ್ಸ್ಪೆಕ್ಟೆಡ್ ಜೋಡಿ ಅವೇಟ್ ಎಂಕ್ಲು ಮೆಡ್ಲ ಆಪುನೊಂದು ಎಕ್ಸ್ಪೆಕ್ಟೇ ಮಲ್ತದಿಜ್ಜಾನ ಸೊ ದೇವರ್ನ ದಯೆ ಎಂಕ್ಲೆಗ್ ಒಂಚೆಟ್ ತಿಕ್ಕಿಜಿಂಡಲ ಬಾರಿ ಬೇಜಾಡಿತ್ತ ಇಲ್ಲಾಡು ಪಂಡ ಮೂಲೆ ಎಂಕ್ಲ ಕಾಲಿ ಏಪಲ ಪೋತುಜ ಸೊ ಇನ್ನಿಲ್ಲ ಪೋಯರ ಬುಡಯರಂದ ಒಂಜಿ ಕಾನ್ಫಿಡೆನ್ಸ್ ಇತ್ತಂಡ ದೇವರ ಕೈಪತ್ಯ ಅವೇ ಒಂಜಿ ಖುಷಿ ಮಾತಾಡಿದ್ರೆ ಮಲ್ಲ ಖುಷಿ ಅವು ಒಕ್ಕ ನಮ್ಮ ಮಾತಾಡ್ನಲ್ಲ ಟೀಮ್ ವರ್ಕ್ ಇಡ್ದಾತ್ರನೆ ಪೂರಲ್ಲ ಸಕ್ಸಸ್ಗೆ ರೀಸನೇ ಅವೇ ಪಂಡ ಮೇರ್ ಬಿಸ್ನೆಸ್ ಮ್ಯಾನ್ ಆರ್ ಇದಾಯ್ಡ್ ಜಾಸ್ತಿ ಇಪ್ಪೇರು ಈ ದಪ್ಪುನ ಜವನೆ ರಾವಡ್ ಬೊಕ್ಕ ನಮ್ಮ ಬುಡ್ಪುನ ಗಿಡವುನ ಪೂರ ಜವನೆಲ್ಲ ಟೋಟಲ್ 5 ಜನ 5 ಜನ ಪಿಲ್ಲರ್ಸ್ ಉಲ್ಲೇರಿ ಆಲ್ರೆಡಿ ನಮ್ಮ ಟೀಮ್ ಏಪ ಸ್ಟಾರ್ಟ್ಅಪ್ ಮಲ್ದ ಅಪಗಾರ್ದಿಂಚಿ ಈ 5 ಜನತ ಎಂಕಲ್ನ ಪಿಲ್ಲರ್ಸ್ ಉಲ್ಲೇರತ ಆಕುಲು ಇಡೆ ಮುಟ್ಟಲ್ಲ ಎಂಕಲ್ ಬುರ್ದು ಪೋತುಜೇರು ಎಂಕಲ್ ಒಟ್ಟಿಗೆ ಉಲ್ಲೇರು ಅಂಚದ ಎಂಕ್ಲೆಗ್ ಮೆಡ್ಲರ್ದಿಲ್ಲ ಎಂಕ್ಲಿ ಜನಕ್ಲೆಡ ಮಾತ ಪೊರ್ಲುಡು ಉಲ್ಲ ಎಡ್ಡೆಡುಲ್ಲ ಎಂಕ್ಲ ಒಂಜಿ ಟೀಮ್ ಪಂಡ ಒಂಜಿ ಇಲ್ಲದ ಲೆಕ್ಕನೆ ಉಲ್ಲ ಎಂಕ್ಲ ಒಂಜಿ ಈತೆಲ್ಲಿ ಇಲ್ಲಡ ಪಾರ್ಟಿ ಹಾಪುಂಡಲ್ಲ ಪೂರೆಲ್ಲ ಬರ್ಪೇರು ಅಂಚದ ಎಂಕ್ಲ ಈ ಕಮಲದ ಫೀಲ್ಡ್ ಬಾರಿ ಒಂಜಿ ಖುಷಿ ಬಂಡ ಅವು ಒಂಜಿ ಫಸ್ಟ್ ಆಫ್ ಆಲ್ ಎಂಕ್ಲ ಜೋಕ್ಲ ಪುದರ್ಲ ದೀತ ಆತು ಅರೆಗ ಆಸೆ ಇತ್ತನು ಕಮಲದ ಮಿತ್ತು ಎಂಕ ಗೊತ್ತು ಜನ ಕಮಲ ಬಂಡ ದಾದಂಡೆ ಬಟ್ ಯಾಲ್ನ ಇತ್ತು ಪೋಂದು ಬರಂದುಪ್ಪ ಎಂಕಲ ಇರು ತಾಂಕುನ ಎಲ್ಲ ಅಂಚೇನೆ ಮಸ್ತ್ ಮಾತನ್ನಲ ಎಫರ್ಟ್ ಉಂಡೈಟ್ ಪಂಡ ಈರ್ನ ಸಾಕಾರ ಅಳಬೋಡು ಐಕ ಪಂಡ 10 ವರ್ಷ ಏರು ಕಟ್ಟದು 10 ವರ್ಷ ಸಕ್ಸಸ್ ಮಿತ್ ಸಕ್ಸಸ್ ಯಾರು ಪಡೆತೀರು ಈರ್ನ ಹಸ್ಬೆಂಡ್ ಪಂಡ 10-20 ವರ್ಷ ಅದಲ ಒಂಜಿ ಮೆಡಲ್ ಒಂದ್ ಎಷ್ಟೋ ಜನ ಉಳ್ಳೇರು ಕಂಬಳ ಕೊಡಿ ಇರೇ ಗೊತ್ತುಂಡು ಓವರ್ ಆಲ್ ಒಂದು ಎಕ್ಸ್ಪೀರಿಯನ್ಸ್ ಹೆಚ್ಚಿತ್ತು 10 ವರ್ಷದ ಏರು ಕಟ್ಟದ ಎಕ್ಸ್ಪೀರಿಯನ್ಸ್ 10 ವರ್ಷದ ಎನ್ನ ಎಕ್ಸ್ಪೀರಿಯನ್ಸ್ ಎಂಕ್ ಆತ ಕಂಬಳದ ನಾಲೆಜ್ ಇಜ್ಜಿ ಮತ್ತ ಪನ್ಪುನಕ್ಕೆಂದೆ ಹೈಯೆಸ್ಟ್ ಎಂಕ್ಲು ಪಂಡ ಬತ್ತದ 3 years ಇಲ್ಲ ಕಂಟಿನ್ಯೂಸ್ ಚಾಂಪಿಯನ್ ಆತ ಎಂಕ್ಲು ಎಲ್ಲಿಯಟ್ಲ ಚಾಂಪಿಯನ್ ಆಯ ನಾಯರ್ಡ್ ಎಲ್ಲಿಯಟ್ ಚಾಂಪಿಯನ್ ಆಯ ಬಲ್ಲದ ಎಲ್ಲಿಯಟ್ ಚಾಂಪಿಯನ್ ಆಯ 14 ಕಂಬಳೋಡು 14 ಫಸ್ಟ್ ಒಂಜಿ ಸೆಕೆಂಡ್ ಮಲ್ತ ಆ ನೆಲ್ಲ ಎಂಕ್ಲು ಬೀಟ್ ಮಲ್ದ ಅಂಚದ ಸಕ್ಸಸ್ ಪನ್ಪುನೇನು ಪೂರ ರೀತಿಡ್ಲ ಎಂಕ್ಲು ಪಡೆ ಒಂದ ಕಂಬಳೋಡು ಎಂಕ್ಲ 4 ಈತ್ ಎಂಕ್ಲೆಗ್ ಹೈಯೆಸ್ಟ್ ಮೆಡಲ್ ಎಂಕ್ಲು ಸ್ಟಾರ್ಟಿಂಗ್ ಬತ್ತನೆ ಹಿಡ್ದಿಂಚಿ ಹೈಯೆಸ್ಟ್ ಮೆಡಲ್ ಆತ ಆತೆ ಹೌದು ಸರ್ ಮಸ್ತ್ ಸೊಲ್ಮೇಲು ಪಾತೇರ್ನಾಗ ಬಳ್ಳದ ಮಲ್ಲ ವಿಭಾಗಡ್ ಐಕಳದ ಕಂಬಳಡ್ ಪ್ರಥಮ ಬಹುಮಾನ ಪಡಿತಾರೆ ಇಂಚನೆ ಸಕ್ಸಸ್ ಸಿಕ್ಕೊಂಡು ಪಡೆ ಥ್ಯಾಂಕ್ ಯು ಸೋ ಮಚ್ ಪಾತೇರ್ನಾಗ ಥ್ಯಾಂಕ್ ಯು ಮಿಜಾರ್ ಟೀಮ್ ದಕ್ಲು ಮಾತಾಡ್ಲೇರು ಸುರುಕದ ಅಭಿನಂದನೆಗಳು ಥ್ಯಾಂಕ್ ಯು ಮಲ್ಲ ಎಂಚ ಒಂದು ಏತ್ನ ಸರ್ತಿದ ಫೈನಲ್ ಪ್ರವೇಶ ಒಂದು 4ನೇ ಸರ್ತಿದ ಈ ವರ್ಷ ಖುಷಿ ಆಂಡ್ ಫಸ್ಟ್ ಗಾಡಿನ ಜೋಡಿ ಫೈನಲ್ ಬರ್ತೀನಿ ಓಕೆ ಓ ಎರ್ಲು ಹೋಗ್ಪುರ ಎಂಗಲ್ಲ ಗೂಗ್ಲಿ ಇಲ್ಲ ನಾವೊಂದದ ಗೂಗ್ಲಿ ಎಂಗಲ್ಲ ಚಂದ್ರ ಇಲ್ಲ ಎಂಚೆತ್ತನೆ ಈ ಮುಲ್ಪದ ಫೈಟ್ ಎಂಚೆತ್ತನೆ ಮುಲ್ಪದ ಫೈಟ್ ಎಂಗಲ್ಲ ಎಡ್ಡೇರು ಸೋತುಂಡು ಸುರುಟಿ ಅವು ಒಂಜಿ ಬೇಜಾರಿತ್ತು ನಾನು ಒಂದು ಏರು ಫೈನಲ್ ಬತ್ ಖುಷಿ ಆಂಡ್ ಮಸ್ತ್ ಅವು ಕಾಟಿಲ್ಲ 3 ಕೋಟಿ ಕಾಟಿಲ್ಲ ಎಂಗಲ್ಲ ನಾಗುಲ ಅವು ಸೋತುಂಡು ಅಂಡ್ ಬಾರಿ ಬೇಜಾರು ಅಂಡ್ ಒಂದೇರು ಫೈನಲ್ ಬರ್ತೀನಿ ಮಸ್ತ್ ಖುಷಿ ಆಂಡ್ ಐಕಳದ ಕರೆ ಮೋಸ್ಟ್ಲಿ ಲಕ್ಕಿ ಕರೆ ಪೊಯ್ಸರ್ ಎಂಗ್ಲಿಗೆ ಫಸ್ಟ್ ಬಲ್ಲದ ಮಲ್ಲ ಜೈದ್ನ ಕಂಬಳಡಿ ಎಬಿ ಮೆಡ್ಲ್ ಹತ್ನ ಕರೆ ಒಂದು ವಿಚಾರದ ಬುದ್ಧ ಫಸ್ಟ್ ಬಲ್ಲದ ಮಲ್ಲಿಗೆ ಎಂಟೇ ಟೈಮ್ ಡೇ ಫಸ್ಟ್ ಕಂಬಳಡಿ ಎಬಿ ಹತ್ನ ಕರೆ ಒಂದು ಅಂಚದ ಎಂಗ್ಲಿ ಮುಲ್ಲ ಒಂಜಿ ಮೆಡ್ಲ್ ತಗೊಂಡು ದೇವರನ ಆಶೀರ್ವಾದ ಅದಕ್ಕೆ ಎಂಗಲ್ನ ಮಾಳದ ಪುಟ್ಟೆಲ ಎಂಗಲ್ನ ಅಪ್ಪುಲ ಪಕ್ಕ ಮಾಳದ ಮುನ್ನೆಲ ಎಂಗಲ್ನ ಕಾಲಿಲ್ಲ ಅಂದ್ ಮಾಳದೊಟ್ಟು ಕಂಬೈಂಡ್ ಅದು ಪುನಃ ಎಬಿ ಫಸ್ಟ್ ಕಂಬಳಡಿ ಮೇ ಎಬಿ ಆತನ ಅಂದ್ ಈ ಸರ್ತಿದ ಫೈಟ್ ಬಂಡ ಏರು ಇನ್ನಪೆರನ್ ಪ್ರೆಡಿಕ್ಟ್ ಮಲ್ಪೆರ ಅಪ್ಪಜಿ ಆತ ಚೇಂಜ್ ಒಂದುಂಡು ಮೆಡ್ಲ್ ಇಂಚನೆ ಇತ್ತು ನೆಡ್ಡೆ ಕಂಬಳ ಮಾತೆರೆಗ್ಲ ಮೆಡ್ಲ ಒಂದ್ ಇಪ್ಪೋಡು ಪೂರಕ್ಲೆಗಿಲ್ಲ ಅಂದ್ ಒರಿಯಾಗಿ ಲೈನ್ ಪತ್ತದ ಮೆಡ್ಲ ವರೆ ಬಲ್ಲಿ ಅಂದ್ ಗಿಡತನಾರು ಶ್ರೀನಿವಾಸ್ ಗೌಡ ಅಂದ್ ಒಳ್ಳೆ ರೆಡ್ ಬರ್ತಾರೆ ಎಂಚ ಒಂದು ಟೀಮ್ ದಾರೆ ಒಳ್ಳೆ ಖುಷಿ ಆಪು ಈ ಸತಿ ಎನ್ನ ಮೂಜಿನ ಕಂಬಳ ಪಂಡ ಈ ಸತಿ ಇಜ್ಜಿ ಲಾಸ್ಟ್ ಟೈಮ್ ಮೇಡ್ಲ ಲಾಸ್ಟ್ ಖುಷಿ ಆಂಡ್ ಈ ಸತಿ ಮಸ್ತ್ ಖುಷಿ ಆಂಡ್ ಪಂಡ ಓಪ್ಸಿತ್ತಿ ನೀರು ಒಂದು ಪೋನದ ಬೇಜಾರ ಅನ್ನಂತೆ ಇನ್ನೊಂದು ಮೇಡ್ಲ ಬಾರಿ ಖುಷಿ ಆಂಡ್ ಓಪ್ಸಿತ್ತಿ ಜಂಗ್ಲಿ ಆಂಡ್ರ ಧೈರ್ಯ ಎತ್ತನ ದೇರ್ನ ದಯವಿಟ್ಟು ಮೇಡ್ಲ ಖುಷಿ ಆಂಡ್ ಇಂದಿತ 4ನೇ ಫೈನಲ್ ಪ್ರವೇಶ ಬೂಜಿ ಮೆಟ್ಲ ಫಸ್ಟ್ ಮುಲ್ಕಿಡ್ ಆತಂದ್ರೆ ಸೆಕೆಂಡ್ ಮಿಯರ್ಡ್ ಆತಂದ್ರೆ ಥರ್ಡ್ ನರಿಂಗ್ ಅನ್ನೋಡ ಒಂದು 4ನೇ ಟೀಮ್ ದಾಕಲ್ನ ಸಾಕಾರ ಬರೆಂಚ ಹೊಸ ಟೈ ಅಪ್ ಮಲ್ತಾರೆ 3 ಕೋಟಿ ಅಂತ ಮಸ್ತ್ ಎಡ್ಡಲ್ಲಿ ರಗಲ ಮಸ್ತ್ ಸಪೋರ್ಟ್ ಮಲ್ಪೇರು ಎಂಗಲ್ಲ ಅವು ಏರು ಮಾತ್ರ ಒಂಜಿ ರೆಡ್ ಕಂಬಳ ಒಂಚೂರು ಒಂದು ಸೋತುಂಡು ತೂಕ ನೆಕ್ಸ್ಟ್ ಕಂಬಳೋಡು ಫೈನಲ್ ಬರು ಬರು ಹೆಂಗ್ ಖುಷಿ ಒಂದು ನಮ್ಗೆ ಮೆಡ್ಲ್ ಐನತಿ ನಮ್ಮ ಟೀಮ್ ಬತ್ತ ಮೆಡ್ಲ್ ಆಣ ತಂದ ಜಾತಿ ಖುಷಿ ಓಕೆ ಸಂದರ್ಭ ಬನ್ಲೆ ರೆಡ್ ಬಾತರ ಬನ್ಲೆ ಎಂತ ಒಂದು ಮಿಜಾರ್ಲಿ ಮೆಟ್ಲ ಈ ಸರ್ತಿ ಫೈಟ್ ಬಗ್ಗೆ ಬಾರಿ ಖುಷಿ ಆಂಡ್ ಒಂದು ಹಿಂಗ್ ಅನ್ಎಕ್ಸ್ಪೆಕ್ಟೆಡ್ ಗೊತ್ತಿಜ್ಜಿ ನಾವು ಎಡ್ಡೇರು ನಾವು ಕೊಡೋಣ ಪೋತು ಬಾರಿ ಬೇಜಾರು ಒಂದೊಂದು ಹಿಂಗ್ಲು ಎಕ್ಸ್ಪೆಕ್ಟ್ ಮಂದಿಜ ಮೆಡ್ಲ ಆಪುನಂದಿ ಅವಳ ಆಪೋಸಿಟ್ ಎಡ್ಡೇರು ಅವ್ರು ಮೆಡ್ಲದ್ನೇರು ಬಾರಿ ರಡ್ ಗಡ್ಡ ಪಾರ್ನ ಟೈಮಿಂಗ್ ರೆಡ್ಡೆ ಬರ್ನವಿ ಹೊರಟಿದಾರೆ ನಂಗೆ ಎಕ್ಸ್ಪೆಕ್ಟ್ ಮಾಡ್ತೀನಿ ಅನ್ಬಿಟ್ಟು ಬಂದ್ಬಿಟ್ಟು ಹೆಂಗೆ ಧೈರ್ಯ ಇಜ್ಜಿ ಬರುತ್ತೆ ಹೆಂಗೆ ಧೈರ್ಯ ಇಜ್ಜಿ ಮೂರು ಲಕ್ಕಿ ಬಾರಿ ಹೆಂಗೆ ನನಗೆ ಲಕ್ಕಿ ಐಕ ಮಿಜ ಟೀಮ್ ಲಕ್ಕಿ ಬಾರಿ
ಈ ಕರೆ ಕಂಡೆ ಐಕಲ ಗಮಲ ಎಂಗ್ಲೆ ಬಿಡ್ದು ಆಡುಜೇರಿ ದಾದನ ಒಂಜಿ ಹೋಪ್ಸ್ ಇತ್ತನೆ ಕಂಟ್ರೋಲ್ ನಾಪುಲ ಫಸ್ಟ್ ಮೆಡಲ್ ಫಸ್ಟ್ ಮೆಡಲ್ ಅಭಿನಂದನೆ ಮಾತಾರಲ್ಲ ಆಲ್ ದಿ ಬೆಸ್ಟ್